15 ತಾರೀಕಿಗೆ ಉಡುಪಿಗೆ ಬರೋದಿಲ್ಲ. ಈ 9 ತಿಂಗಳು 13,000 ಸಬ್ಸ್ಕ್ರೈಬರ್ ಆಗ್ತಿರ್ಪಣ್ಣ. ನಿಜಲ ಗ್ರೇಟ್. ನಿಕ್ಕೆಲ್ಲ ಸಪೋರ್ಟ್ ಮಸ್ತ್ ಉಂಡು ಪಂಡಿ ಗೊತ್ತುಂಡು. ಇಂಚೆನೆ ಸಪೋರ್ಟ್ ಮಾಡ್ಕೊಂಡು ಇಪ್ಪಿಲ್ಲ ಬೊಕ್ಕ ಜನ ಕೇಂದಿತ್ತೀರು ಕವಿತಕ್ಕ ಇರಿಗೆ ಎಂಚ ಪರಿಚಯ ಬಂದು ಕೇಂದಿತ್ತೀರು ಎಂಚ ಪರಿಚಯ ಬಂದು ಪನ್ಪೆ ಫ್ರೆಂಡ್ಶಿಪ್ ವಿಷಯ ಅಂಚನೆ ಇಂಕ ಫ್ರೆಂಡ್ಶಿಪ್ ಜಾಸ್ತಿ ಒಲಿಯುಜಾವ್ ದಾಯ ಎಂದು ಗೊತ್ತು ಇಂಕೆ ಫ್ರೆಂಡ್ಶಿಪ್ ಬಂದು ಜಾಸ್ತಿ ಅಕ್ಲ ಶೇರ್ ಮನ್ಪುನಿಕ್ಲ ವಿಷಯನ ಅಕ್ಲೇನೆ ನಂಬುದು ಕುಲ್ಲುನು ಅಕ್ಲೊಟ್ಟಿಗೆ ಅಂಚಿಂಚಿ ಪೋಪುನು ಬರ್ಪುನು ಅಕ್ಲು ಬತ್ತಿ ಜನ ಬೇಜಾರಾಪುನು ಅಂಚ ಮನ್ಪೇರ ಅವೇ ನಮ್ಮ ಎಫರ್ಟ್ ಪಾಡೊಂದಿಪ್ಪ ನಮ್ಮ ಫ್ರೆಂಡ್ ಎನ್ನ ಫ್ರೆಂಡ್ ಅಕ್ಲ ಅಂಚ ಅಕ್ಲ ಇಂಚ ಅಕ್ಲ ಎಡ್ಡೆ ಹೆಂಗ್ ಫ್ಯಾಮಿಲಿ ಅಂಚ ಪನ್ಪ ಬಟ್ ಅಕ್ಲೆಗ್ ನಮ್ಮ ನಾರ್ಮಲ್ ಫ್ರೆಂಡ್ ಅಕ್ಲೆಗ್ ನಮ್ಮ ಮಕ್ಕಳೆಲ್ಲ ఇప్పుడు ಮ್ಯಾಟರೇ ಮನ್ಪುಜ ಗೊತ್ತಾಂಡೆ ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲಾ ಎನ್ಸಲ್ಲರ್ ಮಾತಿಲ್ಲ ನಿಕ್ಲಿ ಮಾತು ಸೌಕೆಲ್ಲ ಬಂದಿ ಅನ್ನೋದಲ್ಲ ಯಾನಂತೂ ಮಸ್ತ್ ಹ್ಯಾಪಿ ಆದಲ್ಲ ದಾಯ ಪಂಡ ನಿಕ್ಲಿ ಗೊತ್ತಿಪ್ಪು ಅಬ್ಬ ಹಿಂಗೆ ತಿರ್ತಬೋದು ಬಚ್ಚಿಡು ಶಿಬಕ್ಕೆ ಬತ್ತಿತ್ತೇರು ತಾರೆಕೊರ್ರೆ ಬತ್ತಿತ್ತೇರು ಅಕ್ಕ ಅಂಚಾದು ತಾರೆಯನ್ನು ಪತ್ತೊಂದು ಬತ್ತಿನ ಮಿತ್ತಿರು ತಿರ್ತಿರ್ದು ಮಿತ್ತಿ ಅಂತ ಅದು ಪತ್ತಿರಂದಿಲ್ಲ ಅಂಚ ದಾದ ಪಂಡ ನಮ್ಮ ಟೆಲಿಕಾಸ್ಟ್ ಆತಂಡು ಪಾಡ್ಕಾಸ್ಟ್ ಲೈಕ್ ಇಂಟರ್ವ್ಯೂ ಟೈಪ್ ನಮ್ಮ ಸಂದರ್ಶನ ಒಂಜಿ ಲೈಫ್ ಜರ್ನಿ ಪನ್ಪು ನಂಚಿನ ಒಂಜಿ ಎಡ್ಡೆ ಆಪರ್ಚುನಿಟಿ ನಮಕ್ ಅಭಿಮತ ಚಾನಲ್ ದಾಖಲೆ ಕೊಡ್ದಿತ್ತೇರು ಸೊ ಮಾತೆಲ್ಲ ತೂದಿಪ್ಪಾರು ಎಂಚಾತನ್ ಪನ್ಪನ್ಲೆ ಕೆಲ ವಿಷಯ ಪಂಡ್ರೆ ಬಲ್ಲಿತ್ತನ್ ಬಟ್ ಪಂತೆ ಐರೆಗ್ಲ ಪೋಡಿಡು ಪಂದಿರ್ಜದೆ ಆ್ಯಕ್ಚುಲಿ ದಾದಾತ್ ನನ್ನ ಲೈಫ್ ಫುಡ್ ಅವೇನೇನು ಪಂತೆ ಓ ಎಲ್ಲ ಪಾಲಿಶ್ ಹಾಕಿದ ಅವಡು ಎಂದನೇ ಕ್ರಿಯೇಟ್ ಮಂತವಡು ಏನು ಪಂತೀನಿ ಹತ್ತು ಎನ್ನ ಲೈಫ್ ಫುಡ್ ಅದು ಆ್ಯಕ್ಚುಲಿ ಅದನ್ನ ಆ ವಿಷಯ ನಾನು ಪಂತೀನಿ ಕೆಲವೊಂದು ವಿಷಯ ನನ್ನೆಲ್ಲ ಉಂಡು ಪಂಡ್ರೆ ಬಟ್ ಬೊರ್ಚಿ ಪಂದು ಮಾತ್ರ ಮಣಿ ಪಂದಿಪ್ಪು ನಾನು ಆತೆ ಅಂಚ ನಿಕ್ಲಿ ಎಂಚಾನ್ ಪನ್ಪನ್ಲೆ ನನ್ನ ಜಾಸ್ತಿ ಇಲ್ಲಡೆ ಪುಣ್ಯಾನ ದಾದ ವ್ಲಾಗ್ ಮನ್ಪು ಪನ್ಲ ಮಂಡೆಗೆ ಪೋಪು ಅಂಚ ಅದೆಲ್ಲ ಕಂಟೆಂಟ್ ನಿಕ್ಲಿ ಬೋರ್ಡ್ ಪದ್ಧತಿನ ಪಲ್ಲೆ ಮನ್ಪುವೆ ನಾನು ಚೂರು ಅದು ಪದ್ಯದ ಮತ ಪಾಡಂತದೆ ಯಾನು ಅಂಚ ಸಿಂಗಿಂಗ್ ಚೂರು ಮನ್ಪುಕ ಪಂದಿರ್ಬೇಕು ನಿಕ್ಲಿ ಬೋರ್ ಆಪುನತ ಯಾನ್ ಪಾತ್ರ ನಿಕ್ಲಿಗೆ ಇಷ್ಟ ಆಪುನತ ಅಂಚದ ಅದ್ರಲ್ಲಿ ಒಂದು ಟಾಪಿಕ್ ಬೇಸ್ಡ್ ಅದೇನು ಬ್ಲಾಗ್ ಮನ್ಪುಡು ಬಂದಿಲ್ಲ ದಾದ ವಿಷಯದ ಬಗ್ಗೆ ಪಾತಿರುಡು ಪಂದು ನಿಕ್ಲಿ ಗುಂಡು ಒಳ್ಳೆ ನಾಲೆಜ್ ಬೋರ್ಡ್ ಬಂದಿರ್ತಾನೆ ಎಂಡ ಪಲ್ಲೆ ಆ ಟಾಪಿಕ್ದ ಬಗ್ಗೆನೇ ಪಾತಿರದ ಪಂಡ ಇತ್ತು ಕೆಲವೊಂಜಿ ಟಾಪಿಕ್ಸ್ ಬಗ್ಗೆ ಒಂದು ಗಾಸಿಪ್ಸ ಒಂದುಂಡು ಅಂಚದಿಪ್ಪನಾಗ ಪಲ್ಲೆ ನಿಕ್ಲಿ ಓ ವಿಷಯದ ಬಗ್ಗೆ ಪಾತಿರುಡು ಪಂದು ಆ ವಿಚಾರದ ಬಗ್ಗೆ ನೀನು ಪಾತಿರುವೆ ಹೆಂಗೆ ಕುಡ್ಲಕ್ಕೆ ಹೋದು ಬತ್ತನ ಒಂಜಿ ಕೊಡಿ ಪೋರಿತ್ತಂಡು ಸ್ವಲ್ಪ ವ್ಲಾಗ್ ಮನ್ ಚಾರ್ಜ್ ಖಾಲಿ ಅನ್ನ ಸ್ವಲ್ಪ ತಿನ್ನಿ ನಾನು ಅಲ್ಪ ವ್ಲಾಗ್ ಮನ್ಪೇರ ಆಯ್ಜಿ ಸ್ವಲ್ಪ ಇಲ್ಲಡೆ ಬರ್ತದೆ ವ್ಲಾಗ್ ಮನ್ತೀನಿ ನಾನು ಅದಾದ ವಿಷಯ ಪಂಡ ಯಾನು ಮಾರ್ನೆಮಿಗೆ 8 ತಾರೀಕಿಗೆ ಬರೋದಿಕ್ಲಿ ಪನ್ನಡು ಬಂದಿತ್ತೇನೆ 8 ತಾರೀಕಿಗೆ ಬರೋದಿಲ್ಲ ಮಾರ್ನೆಮಿಗೆ ಏರೆಲ್ಲ ಬರ್ಪುನಕ್ಲಿದ್ನ ತಿಕ್ಕಲಿ ಟೈಮಿಂಗ್ ಏತ್ ಬಂದು ಗೊತ್ತಿತ್ತು ನೆಕ್ಸ್ಟ್ ವ್ಲಾಗ್ ಅಪ್ಡೇಟ್ ಬಂತು ಏನು ಕುದ್ರೋಳಿಗೆ ಮಂಗಲದೇವಿಗೆ ಮಾರಿಗುಡಿಗೆ ಬರಡು ಬಂದಿಲ್ಲ 8 ತಾರೀಕಿಗೆ ಆಯ್ ಬೊಕ್ಕ ಉಡುಪಿದಕ್ಲಿ ಒಂಜಿ ಖುಷಿ ಸುದ್ದಿ ದಾದ ಪಂಡ ಯಾನು 11 ತಾರೀಕಿಗೆ ಉಡುಪಿಗೆ ಬರೋದಿಲ್ಲ ಸೊ ಏರ್ಲ ಇತ್ತರ್ನ ತಿಕ್ಕಲೆ ತೂಕದಾದ ಪಂಡಂದು ನಮ್ಮ ಒಂಜಿ ಗುರ್ತದಾರ ನಿಲ್ಲಕ್ಕೆ ಪೋಯರುಂಡು ಅಂಚ ಕೂಡ ಒಂಜಿ ಅಕ್ಕನ ಒಂಜಿ ಇಲ್ಲಕ್ಕೆ ಪೋಯರುಂಡು ಆಂಡ ಅಂಚ ಅದು ನಿಕ್ಕಲೆ ಏರ್ನ ಅಂಡಲ್ಲ ಅಲ್ಪ ತಿಕ್ಕೇರ್ಪಂದು ನನ್ನ ಪಾತಿರ್ಲಿ ಜೀವಿತ ಇಸ್ ಕಮಿಂಗ್ ಟು ಉಡುಪಿ ಫಸ್ಟ್ ಟೈಮ್ ಉಡುಪಿಗೆ ಬರೋದಿಲ್ಲ ಯಾನು ತುಕ ಏರ್ ಮತ್ತೆ ತಿಕ್ಕೋರ್ ಬಂತು ಓಡು ಅಂಚ ಆನಿ ಉಚ್ಚಿಲ ಟೆಂಪಲ್ಗೆ ಪೋಡು ಬಂದು ಪ್ಲ್ಯಾನ್ ಮಂದಂಡು ತೂಕದ ಹಾಕೊಂಡು ಬಂದಂದು ಒಂದು ಕೈ ಡ್ರಾಪ್ಸ್ ದಾದನೇ ಡ್ರಾಪ್ಸ್ ಏನ ಕಂಡು ಬೇನೆ ಅದಕ್ಕೆ ಪಾಡು ಅಂತ ಇತ್ತೆಲ್ಲ ಪಾಡುವೇನು ಕಣ್ಣು ಮುಚ್ಚಿದ್ದು ಹೋಗ್ಬೋದು ಹುರ್ಕು ಮಾತ್ರ ಬಂದಾಗ ಒಂದು ಬೆಸ್ಟ್ 17 ರೂಪಾಯಿದು ಡ್ರಾಪ್ಸ್ ತಿಕ್ಕೊಂಡತೆ ಸಿಪ್ಲಾಕ್ಸ್ ಬಂದಂದು ಅಂಚ ಆಯ್ಬಕ್ಕ ಅವೇ ಪಾಡ್ಕಾಸ್ಟ್ ಮಸ್ತ್ ವ್ಯೂಸ್ ಪೋಂದುಂಡು ಆಯ್ಬಕ್ಕ ಕೋಡೆ ಒಂಚು ಬ್ಲಾಗ್ ಪಾಡ್ದಿತ್ತ ಕಾಂಡನಾಗ ಇಂಚಿಂಚ ಪಾಡ್ಕಾಸ್ಟ್ ಬರ್ಪುಂಡು ಬಂದಂದು ಆಂಡ ದಾದ ಪಂಡ ಡಿಲೀಟ್ ಆಯ್ತು ದಾನೆ ಪಂದು ಹೆಂಗೆ ಗೊತ್ತುಜ್ಜಿ ಯಾರು ಎಣ್ಣೆ ಯಾನ ಡಿಲೀಟ್ ಮಂದಿದ್ದಾವೆ ನಾವೆಂಚ ಡಿಲೀಟ್ ಅನ್ಪಂದು ಗೊತ್ತುಜ್ಜಿ ಆಯ್ಕೆ 3,000 ಮಟ್ಟ ವ್ಯೂಸ್ ಪೋದಿತ್ತಂಡು ಅಂಚ ಅದೇನೇನೊಂಜಿ ಕಿನ್ನೆ ವ್ಲಾಗ್ ಜಾಸ್ತಿ ಮಲ್ಲ ವ್ಲಾಗ್ ದಾಲ ಇಜ್ಜಿ ನೆಟ್ಟೆಂಕು ಒಂಜಿ ವಿಷಯ ಪಾತಿರುಂಡು ದಾದ ಪಂಡ ಯಾನು ಕನ್ನಡ ಚಾನಲ್ ಮಂದೈತೆ ಆ ಚಾನಲ್ ಏನು 2 ದಿನ ಕೊರನ 3 ದಿನ ಕೊರ ಮತ್ತೆ ವೀಡಿಯೋ ಪಾಡೊಂದು ಇಪ್ಪೇನೆ ಇಲ್ಲಿ ತುಯ್ಯರಣ್ಣ ದಯಮಂದು ತೂಲೆ ಏರಣ್ಣದ ಹೊಸತ್ತು ಒಂದುಲರ್ ಪಂದಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಕುಡೊಂಜಿ ಚಾನಲ್ ಉಂಡನ್ನ ಕನ್ನಡ ಚಾನಲ್ನ ಡಿಸ್ಕ್ರಿಪ್ಷನ್ ಕೊಡ್ತೆ ಲಿಂಕ್ ಏನು ಅವೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಮರ ಪಂದೆ ಒಂಜಿ ಸಪೋರ್ಟ್ ಮಂತೊಂದು ಇಪ್ಪಲೆ ಬಂದ್ಕೆ ಅನ್ನೊಂದಿಲ್ಲ ಏನು ಬೊಕ್ಕದಾದ ಪಂಡ ನಮ್ಮ ಇದು ಚಾನಲ್ಗೆ 13,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತಂಡು 1,000 ಸಬ್ಸ್ಕ್ರೈಬರ್ ಅತ್ತ ಫಸ್ಟ್ ವ್ಲಾಗ್ ಸ್ಟಾರ್ಟ್ ಅನ್ಪುನಾಗ ನೆಡ್ದು ಮ್ಯಾನ್ ಬೇತೆ ಮತ್ತು ವ್ಲಾಗ್ ವೀಡಿಯೋಸ್ ಮಾತ್ರ ಪಾಡು ಅಂತ ಯಾನು ಅನ್ಸ ಅದೀನಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪುನಾಗ
ಏತಾಂಡ್ ಒಂಜಿ 500 ಸಬ್ಸ್ಕ್ರೈಬರ್ ಇತ್ತಂಡು 500 ಇರ್ದು ಇತ್ತೆ 9 ತಿಂಗಳು ನನ್ನ ಚಾನಲ್ ಸ್ಟಾರ್ಟ್ ಮಾಡ್ತದೆ ಈ 9 ತಿಂಗಳು 13,000 ಸಬ್ಸ್ಕ್ರೈಬರ್ ಆತಿರ್ಪಂಡ ನಿಜಲ ಗ್ರೇಟ್ ನಿಕ್ಲ ಸಪೋರ್ಟ್ ಮಸ್ತ್ ಉಂಡು ಪಂಡಿ ಗೊತ್ತುಂಡು ಇಂಚೆನೆ ಸಪೋರ್ಟ್ ಮಾಡ್ತಂದು ಇಪ್ಪಲೆ ಇವಾಗಲ ಕೈ ಬಿಡಚ್ಚು ಪಂದ್ಕೇನು ಯಾನು ಆಯ್ ಬೊಕ್ಕ ತದ ಪಂಡ ನಾನು ನೆಕ್ಸ್ಟ್ ಎಡೆಡೆ ಕಂಟೆಂಟ್ ಕೊರಡು ಪಂದು ಉಲ್ಲ ಯಾನು ದಸರಾಗ ಪೋನಾಗಲ್ತ ಬಗ್ಗೆ ನನ್ನ ಮನ್ಪು ಬಟ್ ನಿಖಲ್ ತೂಪುನಿ ಯಾನು ಪಾತಿರ್ನ ವಿಡಿಯೋ ಮಾತ್ರ ಹಿಂಗೆ ಗೊತ್ತು ಯಾನು ಬ್ಲಾಗ್ ಮಾತ್ರ ಮಂದೊಂದು ಪಂಡ ಆ ವಿಡಿಯೋ ಜಾಸ್ತಿ ತೂಪು ಜರ್ ನಿಖಲ್ ದಾಯಂದು ಗೊತ್ತು ಜಂಕ್ ನಿಖಲ್ ಯಾನು ಪಾತಿರ್ನ ಯಾನು ಬುಲ್ತುಂಡ ಮತ್ತು ಬೇಗ ತೂಪರ್ ನಿಖಲ್ ಅಂದತ್ತ ಪಲ್ಲೆ ತುಕ ಎನ್ನ ಬೇಜಾದ ಪಡೆದ ಅಪ್ಪ ತೂಪರ್ ನಿಕ್ಲ ಹಂಗೆ ಗೊತ್ತು ನಿಕ್ಲೆ ಕೇರು ನೆನ ಮೇಲೆ ಅದಕ್ಕೋಸ್ಕರ ನಿಕ್ಲು ತೂಪರ್ ಪಂದಂದು ಬಾಕಿತ ತೂಪು ಜ ನಿಕ್ಲು ದಾಯಂದು ಗೊತ್ತು ತೂಕದಾದ ಪಂದ್ರೆ ನೆಕ್ಸ್ಟ್ ತೂವರ್ ನಿಕ್ಲು ನೆಕ್ಸ್ಟ್ ಚಾಲೆಂಜ್ ವಿಡಿಯೋ ಮಂತಂದ್ರೆ ನಾನು ತೂಪು ಜರ್ ನಿಕ್ಲು ಅದಕ್ಕೋಸ್ಕರ ಚಾಲೆಂಜ್ ವಿಡಿಯೋ ಮನ್ಪುಚ್ಚು ನಾನು ಯಾನು ಆಯ್ಬೇಕು ನಾನು ಬೇತದಾದ ನಿಕ್ಲಿ ವಿಡಿಯೋ ಬೋರ್ಡ್ ಪಂದಿತ್ತನ ಪಂದೆ ಯಾನು ನಾನು ಮೀಶೋರ್ದು ಕೆಲವು ಐಟಮ್ಸ್ ತರ್ಪಂದಿಲ್ಲ ಆಯ್ತು ಒಂದು ರಿವ್ಯೂ ವಿಡಿಯೋ ಮನ್ಪುಡು ಪಂದಿಲ್ಲ ಅವನಿಕ್ಲಿ ಬೋರ್ಡು ಪಂದಿತ್ತನ ಪಂದೆ ಯಾನು ಪಾಡುವೆ ಯಾನು ಅಂಚ ತೂಕದಾದ ಪುಂದು ಪಂದೆ ಸೊ ಇನ್ನಿತ ವ್ಲಾಗ್ ಕಿನ್ಯನೆ ಎಳ್ಯನೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಬೊಕ್ಕದಾದ ವಿಷಯ ಪಾತಿರುಂಡು ಬೊಕ್ಕದಾದ ವಿಷಯ ಬೊಕ್ಕುಜಿಂದ ಕೇಂದಿತ್ತೀರು ಕವಿತಕ್ಕ ಇರಿಗೆ ಎಂಚ ಪರಿಚಯ ಪಂದು ಕೇಂದಿತ್ತೀರು ಎಂಚ ಪರಿಚಯ ಪಂದು ಪನ್ಪೆ ಯಾನು ಸೆಕೆಂಡ್ PUC ಡಿಪ್ನಾಗೆ ನೋಡ್ತಿ ಫ್ರೆಂಡ್ ಇಂಕ್ ಒಂಜಿ ಆರ್ನ ಗುರ್ತದ ಒಂಜಿ ಫ್ರೆಂಡ್ ಹೀತು ಮ್ಯಾಂಗ್ಳೂರ್ ಇರ್ತಾರೆ ನಂಬರ್ ಕೊರಿಯರ್ ಇಂಕ್ ಅವು ಅದನ್ನು ವರ್ಕ್ ಫ್ರಮ್ ಹೋಮ್ ಜಾಬ್ದ ಬಗ್ಗೆ ಬಂದಂದು ನೆಟ್ವರ್ಕ್ ಮಾರ್ಕೆಟಿಂಗ್ದ ಅಪ್ಪಗ ಈ ಅಕ್ಕನ ಗುರ್ತಾತೀನಿ ಎಂಕ್ ಅವಾಗ ಅವು ಬಂಗ ಇತ್ತನ ಬಂದಂದು ಎಂಕಲು ಎಕ್ಸಿಟ್ ಆಯ ನೆಡ್ದ ಜಾಬ್ ಗ್ರೂಪ್ ಇತ್ತನ ಇದು ಎಕ್ಸಿಟ್ ಅವಾಗ ಅಕ್ಕನ ಮೆಸೇಜ್ ಬರ್ತಿತ್ತಂಡೆ ಈಗ ನೀವು ಎಕ್ಸಿಟ್ ಆದರೆ ಮತ್ತೆ ಜಾಯ್ನ್ ಆಗ್ಲಿಕ್ಕೆ ಆಗೋದಿಲ್ಲ ಸಿಗುವ ಆಪರ್ಚುನಿಟಿಯನ್ನು ಹಾಗೆ ಕೈ ಬಿಡಬೇಡಿ ಬಂದು ಮತ್ತೆ ಕೆಲವು ಇತ್ತು ನಿಂಗೆ ಪೋಡಿಗೆ ಮೇರೆ ನೆನಪಿರ ನಾಳೆಲ್ಲ ಬ್ಲಾಕ್ ಮಾಡ್ಬಿಡ್ನಿ ಲಾಸ್ಟಿಗೆ ಕವಿತಕ್ಕನೆ ಒಂಚೂರು ಸಮಯ ಆಯ್ಬೋಕ ಎಂಕಾರನ ಹೀತುವಾರನ ಕೂಡ ಸ್ನ್ಯಾಪ್ಚಾಟ್ ಇಡು ಗುರ್ತಾದಿತ್ತಂಡು ಸ್ನ್ಯಾಪ್ಚಾಟ್ ಗುರ್ತಾಯ್ಬೇಕ ಫ್ರೆಂಡ್ ಆದ ಕ್ಲೋಸ್ ಆಯ್ಕಿಲ್ಲ ಫ್ರೆಂಡ್ಸ್ ಆದಿತ್ತ ಅಂಚ ಅವ ಆಯ್ಬೋಕ ಕವಿತಕ್ಕ ಮೇರೆ ಫ್ರೆಂಡ್ ಬಂದು ಅವಾಗ ಗೊತ್ತಾಣೆ ಕವಿತಕ್ಕಲ್ಲ ನ್ಯೂಸ್ ಫೀಲ್ಡ್ ವರ್ಕ್ ಮಾಡ್ಕೊಂಡು ಬಂದು ಗೊತ್ತಾಂಡೆ ಯಾನ್ ಜರ್ನಲಿಸಮ್ ಕಲ್ತಂತೆ ಡಿಗ್ರಿಡ್ ಹೆಂಗೆ ಕೆಲವರು ಹೆಲ್ಪ್ ಬೋರ್ಡ್ ಇತ್ತು ಕೆಲವೊಂದು ಡೌಟ್ಸ್ ಆಲ ಜರ್ನಲಿಸಮ್ ಬಂದಿನಿ ಎಲ್ಲ ಜರ್ನಲಿಸಮ್ ಅಂತಂತೆ ಅಂಚದು ಮೇರೆಗೆ ಹೀತುಗೆ ಮೆಸೇಜ್ ಪಾರ್ದಾಡಕ್ಕೆ ಏನು ಪೋಂತೇನೆ ಕಾನ್ಸರ್ ದಾದ ಎಡಿಟಿಂಗ್ ಪಂಡದಾದ ಮೇನ್ ಆದ ಅಂಚ ಮತ್ತೆ ಏನು ಅಂತ ಯಾನ ಅವ ಬುಕ್ಕ ಅಕ್ಕ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಾರೆ ಶುರು ಮಾಡ್ತೀರಿ ಯಾಲ್ಲ ಮಂತಂತೆ ವ್ಲಾಗ್ಸ್ ಅವ ಅರ್ನಾನೇ ಮೆಸೇಜ್ ಬರ್ತೀನಿ ಇನ್ಸ್ಟಾಗ್ರಾಮಡ್ ಆನ್ಲೈನ್ ಜಾಬ್ದ ಬಗ್ಗೆ ಕಡಪುಡುವೆ ಪಂದದಾದನ ಅಂದು ಒಂದು ಜಾಬ್ದ ಬಗ್ಗೆ ಇಂಕ್ಲ ನ್ಯೂಸ್ ದಾನೆ ಒಂದು ಜಾಬ್ದ ಬಗ್ಗೆ ಪಾತಿರ ಬಂದಿಂದ ಅಪ್ಪಗ ನಂಬರ್ ಕೋರ್ನ ಅವು ಯಾರ್ಲ ಬಂದಿರ್ತೀರ ಇದು ಅಂಚೆನೆ ಅಪ್ಪಗ ನಂಬರ್ ಕೋರ್ನಿ ಬೊಕ್ಕ ಪಾತಿರ್ದು ಎತ್ತ ಸ್ವಂತ ಅಕ್ಕಲಕ್ಕನೆ ಆತಿರ ಇಂಕ್ ನಿಕಲ್ ದೂದೀಪರ್ ಇಂಕ್ಲ ಬಾಂಡಿಂಗ್ ಎಂಚೊಂಡು ಬಂದಂದು ಲಾಸ್ಟ್ ಮೂಟ ಇಪ್ಪುಂಡು ಎನ್ನ ಕಡೆದು 100% ಕೊರ್ಪೆ ಒಂದು ರಿಲೇಷನ್ಶಿಪ್ನ ರಿಪೇರ್ಗೋಸ್ಕರ ಯಾಪಂಡು ಯಾನಾದ್ರು ಓವರ್ ರಿಲೇಷನ್ಶಿಪ್ನ ಹಾಳು ಮನ್ಪುಜಿ ಗೊತ್ತಾಂಡೆ ನನ್ನ ಲೈಫ್ ಒಡಿ ಇತ್ನೆಟ ಆತಿಲ್ಲ ಅಂಚೆನೆ ಫ್ರೆಂಡ್ಶಿಪ್ದ ವಿಷಯ ಅಂಚೆನೆ ಇಂಕ ಫ್ರೆಂಡ್ಶಿಪ್ ಜಾಸ್ತಿ ಒಲಿಯುಜೋ ದಾಯಂದು ಗೊತ್ತು ಇಂಕ ಎನ್ನ ದುಂಬು ಎಲ್ಲಿಯೊಪ್ಪನಾಗಲ್ಲ ಎಲ್ಲಿಯೊಪ್ಪನಾಗ ಅಲ್ಲಿ ದೂರ ಆಗ್ಬೇಕು ಕೂಡ ತಿಕ್ಕದಲ್ಲಿ ಇಂಕಲ್ಲ ನಾ ದುಂಬುದ ಆತಿಜಿನೆಲ್ಲ ಫ್ರೆಂಡ್ಸ್ ಅದಲ್ಲ ಇಂಕಲ್ಲ ಆಯ್ಬೊಕ್ಕ PUC ಒಂಜಿ ಸದ ಅನ್ಪನು ಬ್ಯಾಡ್ ಸ್ಟೋರಿ ಇಷ್ಟೇಜ್ ಆಯ್ತ ಬಗ್ಗೆ ಪಾತಾರೆ ಆತು ಅಕ್ಲೆ ಆತ ನಸಿ ಬಿಜ್ಜಿ ಫ್ರೆಂಡ್ಶಿಪ್ನ ಒರಿಪೋನಾತ್ ದಾದ ಇಂಚಿನ ಪಂದು ಮತ್ತ ಪೋಣ ಗುಡ್ಲೆ ಲಕ್ಕ ಸೈತಿ ಪೋಡವಂಚಿ ಅಂಚ ಒಂಜಾಣ ಇವಾಗ ಡಿಗ್ರಿಡ್ ಆಯ್ತು ಉಳ್ಳೇರು ಎಂಗ್ಲ ಒಟ್ಟಿಗೆ ರಜ್ಜನ ಉಳ್ಳೇರೊಟ್ಟಿಗೆ ಬಟ್ ಮೇನ್ ಅದು ಫ್ರೆಂಡ್ಶಿಪ್ ಎಂದಾದ ಪಂಡ ನಮ್ಮ ಫ್ರೆಂಡ್ಶಿಪ್ ಜಾಸ್ತಿ ತದನ್ಪನು ಜಾಸ್ತಿ ಅಕ್ಲೆ ಒತ್ತು ಕೊಡ್ದು ನಮ್ಮ ಇಪ್ಪರೆ ಬಲ್ಲಿದ ಪಂಡ ನಮ್ಮ ಲೈಫ್ ನಮ್ಮ ಒರ್ತಿ ಬೈದೀನಿ ನಮ್ಮ ಒರ್ತಿ ಉಪ್ಪು ನಮ್ಮ ನೆಕ್ಸ್ಟ್ ಪೋಪುನ ಒರ್ತಿ ನಮ್ಮ ಅಕ್ಕಲು ಮುಕ್ಕುಲು ಬಂದು ಕುಲ್ಲು ಪೊಕ್ಕಡೆ ಪ್ರಿಫರೆನ್ಸ್ ಜಾಸ್ತಿ ಕೊರ್ಪ ನಮ್ಮ ಕಡೆದು ಪ್ರಿಫರೆನ್ಸ್ ಜಾಸ್ತಿ ಕೊರ್ನಾಗ ಆಮೇಲೆ ಆತೆ ಒಂಜಿ ಎಫರ್ಟ್ ತೋಜಿದು ಬರ್ತನ ನಮಕ್ ಖುಷಿ ಅವೇ ನಮ್ಮ ಎಫರ್ಟ್ ಪಾಡೊಂದಿಪ್ಪ ನಮ್ಮ ಫ್ರೆಂಡ್ ಅಕ್ಲ ಇಂಚ ಎಡ್ಡೆ ಹೆಂಗ್ ಫ್ಯಾಮಿಲಿ ಅಂಚ ಪನ್ಪ ಬಟ್ ಅಕ್ಲೆಗ್ ನಮ್ಮ ನಾರ್ಮಲ್ ಫ್ರೆಂಡ್ ಅಕ್ಲಿಗೆ ನಮ್ಮ ಮಕ್ಕಳ ಲೈಫ್ ಮ್ಯಾಟರೇ ಮನ್ಪುಜ ಗೊತ್ತಾಂಡೆ ಅಂಚೆ ಇಪ್ಪುನಾಗ ಬೇಜಾರಾಪು ನಮಗೆ ಕೊರ್ಪಿನ ಪ್ರಿಫರೆನ್ಸ್ಗಳ ಅಕ್ಕಲ್ ನಮಗೆ ಕೊರ್ಪಿನ ಪ್ರಿಫರೆನ್ಸ್ಗಳ ಮಸ್ತ್ ಡಿಫ್ರೆನ್ಸ್ ಇಪ್ಪು ಇದು ಎಕ್ಸಾಂಪಲ್ ಪಂಪನಿ ಯಾನಿತ್ತೆ ಮುಲ್ಪದಿಂದ ನನ್ನ ಫ್ರೆಂಡ್ ಆಗ್ಲಿ ಫಸ್ಟ್ ಪ್ರಿಫರೆನ್ಸ್ ನನ್ನ ಫ್ರೆಂಡ್ಸ್ ನಕ್ಲೆ ಇದೆಯಿಂದ ಅಕ್ಲ ಲೈಫ್ ಎಕ್ಸಾಂಪಲ್ ಅಕ್ಲ ಲೈಫ್ ಯಾನು ಲಾಸ್ಟ್ ಪ್ರಿಫರೆನ್ಸ್ ಡಿಪ್ಪ ಗೊತ್ತಾಂಡೆ ಅಂಚ ಆತಿ ಪನ್ಪುನ ಬಾಕಿದ ಕ್ಲಿಪನು ಫ್ರೆಂಡ್ಶಿಪ್ ಬಂದು ಜಾಸ್ತಿ ಅಕ್ಲ ಶೇರ್ ಮನ್ಪುನಿಕ್ಲ ವಿಷಯನ ಅಕ್ಲೇನೆ ನಂಬುದು ಕುಲ್ಲುನು ಅಕ್ಲೊಟ್ಟಿಗೆ ಅಂಚಿಂಚಿ ಪೋಪುನು ಬರ್ಪುನು ಅಕ್ಲು ಬತ್ತಿನ ಬೇಜಾರಾಪುನು ಅಂಚ ಮನ್ಪೇರೆ ಪೋಚಿದೆ ಪಂಡ ಬಿಯಾಂಡ್ ಫ್ರೆಂಡ್ಸ್ ಬೇತ ನಮಕ್ ಫ್ಯಾಮಿಲಿ ದಕ್ಲು ಉಲ್ಲೇರು ಗೊತ್ತಾಂಡೆ ಅಂಚ
ಇತ್ತಿನ ರಿಲೇಷನ್ಶಿಪ್ನು ಒರಿಪಾಂಡ ರಡ್ಡು ಕಡೆಡ್ಲ ಎಡ್ಡೆ ಎಫರ್ಟ್ ಬರ್ತನ ಮಾತ್ರ ನಮಕ್ ಫ್ರೆಂಡ್ಶಿಪ್ ಆವಡು ಒವ್ವೆ ರಿಲೇಷನ್ಶಿಪ್ನು ಒರಿಪಾಯರ ಸಾಧ್ಯ ಆಪುನು ಒಂಜಿ ಕಡೆ ಎಡ್ಡೆ ಎಫರ್ಟ್ ಪಾರ್ದು ಅವು ಫ್ರೆಂಡ್ಶಿಪ್ ಆವಡು ಫ್ಯಾಮಿಲಿ ಆವಡು ಅಥವಾ ಲವ್ ರಿಲೇಷನ್ಶಿಪ್ ಆವಡು ರಡ್ಡು ಕೊಡಿ ಎಫರ್ಟ್ ಇತ್ತಿನ ಮಾತ್ರ ಆಮೇಲೆ ತಕ್ಲಿಕ್ಕೆ ನಮ್ಮ ಮುಖ್ಯ ಆದಿತ್ತನ ನಮಕ್ ಆಕ್ಲು ಮುಖ್ಯ ಆಪಂದ ಆದಿತ್ತನ ಮಾತ್ರ ಆ ರಿಲೇಷನ್ಶಿಪ್ ಒರಿಯರ ಸಾಧ್ಯ ಆಪುನು ಅಂಚ ಇತ್ತು ಪನೋಡಿತ್ತನ ಇನ್ನತ ವ್ಲಾಗ್ ಈತೆ ಸೊ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಮರಪಂದೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಸ್ ಟಿಕ್ಕ ನಾನು ಎಲ್ಲದ ವ್ಲಾಗ್ ಇಡೆ